ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 23/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಗುಲೆ ಸತ್ಯಬಾಬನ ಜೊತೆ ಸತ್ಯವಾದುಪ್ಪುನಗ ಹೆಜ್ಜೆ ಹೆಜ್ಜೆ ಇಡ್ಲ ಪದಮದ ಸಂಪಾದನೆ ಜಮ ಅವಂದುಪ್ಪುಂಡು. ಪ್ರಶ್ನೆ: ವಾ ಪ್ರಾಪ್ತಿನ ಭಗವಂತನ ವಿನಃ ಬೇತೆಗಳು ಏರ್ಲ ಮಲ್ಪೇರೆ ಸಾಧ್ಯಜಿ? ಉತ್ತರ: ನಮಕ್ ಶಾಂತಿ ಅಂಚೆನೆ ಸುಖ ತಿಕ್ಕಡು ಬಂದು ಮನುಷ್ಯರಿಗೆ ಇಚ್ಛೆಪ್ಪುಂಡು. ಶಾಂತಿ ಮುಕ್ತಿಧಾಮಡು ತಿಕ್ಕುಂಡು, ಬೊಕ್ಕ ಸುಖಲ ಜೀವನ್ ಮುಕ್ತಿಡು ತಿಕ್ಕುಂಡು. ಐನಿರ್ದವರ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿ ರಡ್ಡುಲ ವಸ್ತುದ ಪ್ರಾಪ್ತಿನ ಭಗವಂತನ ವಿನಃ ಏರ್ಲ ಮಲ್ಪೇರೆ ಸಾಧ್ಯಜ್ಜಿ. ನಿಕುಲು ಜೋಕುಲು ಇತ್ತೆ ಇಂಚಿನ ತಿರುಗುಣ ಆತ್ಮದ ಮಿತ್ತು ದಯೆ ಬರೋಡು. ಪಾಪ ಮನುಷ್ಯರು ಮಾರ್ಗುನು ನಾಡೊಂದುಲ್ಲೆರು ತಿರುಗೊಂದುಲ್ಲೆರು ಅಂಚಿನಕ್ಲಿಗೆ ಮಾರ್ಗುನು ತುಜಿಪೋಡ. ಓಂ ಶಾಂತಿ. ಈ ಗೀತೆಲ ಸಹ ಜೋಕ್ಲೆಗೋಸ್ಕರನೇ ಉಂಡು. ದಯಪಂಡ ಸತ್ಯತೆದ ಮಿತ್ತು ಸತ್ಯ ಬಾಬನ ಆದೇಶದ ಮಿತ್ತು ಜೋಕ್ಲೆ ನಡಪೇರು. ಕೆಲವರು ಎಡ್ಡೆ ರೀತಿಡು ನಡಪೇರು. ನನ ಕೆಲವರು ನಡಪುನನೇ ಇಜ್ಜಿ ಆಂಡ ಏರು ನಡಪೇರು ಅಕುಲೇ ಶ್ರೇಷ್ಠ ಪದವಿನ ಪಡೆಪೇರು. ನಡಪಂದೆತ್ತಂಡ ಅಕುಲು ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯಜ್ಜಿ. ಬಾಬಾ ಬೊಕ್ಕ ಪ್ರಿಯತಮನ ಜೊತೆ ಸತ್ಯವಾದುಪ್ಪೋಡು. ದಯಪಂಡ ಆರ್ನ ಸತ್ಯ ಮತ ತಿಕ್ಕುಂಡು. ಬೊಕ್ಕ ಮಾತೆರ್ಲ ಸುಳ್ಳು ಮತನು ಕೊರ್ಪೇರು. ಮನುಷ್ಯರಿಗೂ ಸುಳ್ಳು ಮತನೇ ಕೊರೊಂದುಲ್ಲೇರು. ಆಯ್ನಿರ್ದವರನ್ನೇ ಸುಳ್ಳು ಮಾಯೆ ಸುಳ್ಳು ಕಾಯ ಪಂದು ಗಾಯನ ಉಂಡು. ಮೂಲಂತೂ ಅಸತ್ಯನೇ ಅಸತ್ಯ ಉಂಡು. ಸತ್ಯ ಕಂಡುಡು ಅಸತ್ಯ ಉಪ್ಪುಜಿ ಅಂಚಿನ ಸತ್ಯ ಕಂಡುಗಾದು ನಿಕ್ಲು ಪುರುಷಾರ್ಥ ಮಲ್ತೊಂದುಲರು. ಐನಿರ್ದವರ ಜೋಕುಲು ಬಾಬನ ಜೊತೆ ಮಸ್ತ್ ಸತ್ಯವಂತರಾದುಪ್ಪೊಡು. ದಯಪಂಡ ಬೇರು ಬೇಹದ್ದ ಬಾಬಾದುಲ್ಲೇರು. ಸತ್ಯವಂತೆ ಅಪನಿರ್ದವರ ಹೆಜ್ಜೆ ಹೆಜ್ಜಿಡ್ಲ ಪದಮಾಪತಿಯ ಒಂದುಪ್ಪರು. ಅಸತ್ಯವಂತರು ಪದಮಾಪತಿಯಾದುಪ್ಪುಜಿರು. ಬಾಬನ ಜೊತೆ ಅಸತ್ಯನು ಪನ್ಪುನಿ ಮಸ್ತ್ ಹಾಳಾದುಂಡು. ಸದಾ ಸತ್ಯವಾದುಪ್ಪೊಡು. ಇಜ್ಜಿ ಪಂಡಿತಂಡ ಸತ್ಯ ಕಂಡೋಡು ಈತು ಪದವಿನು ಪಡೆಯರ ಸಾಧ್ಯಜ್ಜಿ. ಎಡ್ಡ ವಿಷಯ ಇಂದು ಅಂತೂ ಜೋಕುಲ್ನ ಪ್ರತಿ ಎಚ್ಚರಿಕೆಯಾದುಂಡು. ಇತ್ತೆ ಜೋಕುಲು ಬೇತಕ್ಲಿಗೆ ತೆರಿಪದು ಕುರುಪನ ವಿಧಿನು ಮಸ್ತ್ ಕಲ್ಪೋಡು. ಬುದ್ಧಿಹೀನರಿಗೆ ಎಂಚ ತೆರಿಪವನಿ ಪನ್ಪುನೇನು ತಿಳುವಳಿಕೆ ಬೋಡು. ಬುದ್ಧಿಹೀನರಿಂದ ದಯಗೆ ಪನ್ಪೇರು. ದಯಪಂಡ ಮನುಷ್ಯರಿಗೆ ತಿಳುವಳಿಕೆನೇ ಇಜ್ಜಿ. ಇದೇನಂತೂ ಪನ್ಪೇರು. ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪುನಾರು ಪರಮಾತ್ಮ ಆದುಲ್ಲೇರು. ಆರು ರಚಯಿತ ಆದುಲ್ಲೇರು. ಆಂಡ ರಚನೆಗೆ ನಮ್ಮ ರಚಯಿತ ಏರಾದುಲ್ಲೇರು ಪನ್ಪನ ಗೊತ್ತೇ ಇಜ್ಜಿ. ಭಕ್ತಿ ಇಂಚಿನೇನು ಶಾಂತಿ ಅತ್ತಂಡ ಸುಖಗೋಸ್ಕರ ಮಲ್ಪೇರು. ಎಂಕುಲು ಬೊಕ್ಕ ನಿಕುಲು ಸಹ ಏಪ ಬಾಬ ತಿಕ್ಕಿದಿಜ್ಜಂಡೋ ಅಪಗ ಈ ರೀತಿಯೇ ಮಲ್ತೊಂದಿತ್ತ. ಕೃಷ್ಣನ ಭಜನೆ ಮಲ್ಪೇರು. ಅರ್ನ ನೆನಪು ಮಲ್ಪೇರು. ಅರೇನು ಖುಷಿಪಡಿಸವನ ಸಾಧನೆ ಮಲ್ಪೇರು. ಅಂಡ ಅರೆರ್ದು ದಾದ ಕೇನ್ವೇರು ಪಂಡಿತ್ತಂಡ ಮಕ್ಕಳಿಗೆ ಗೊತ್ತಾದು ಪೂಜಿ. ಎಂಕ್ಲೇನು ರಚನೆ ಮಲ್ತಿನಾರು ಏರು ಪನ್ಪುನ ಸಹ ತಿರಿಯೊಂದಿಜೇರು. ನಿಕುಲು ಜೋಕ್ಲಿಗೆ ಗೊತ್ತುಂಡು ಬಾಬಾ ತಿಕ್ಕುಂಡ ಮುಟ್ಟಗಲ ಎಂಕುಲು ಮಸ್ತ್ ಪ್ರಕಾರದ ಸಾಧನೆ ಭಕ್ತಿ ಇಂದೇನು ಮಲ್ತೊಂದು ಬೈದ. ಮಲ್ತೊಂದು ಫಲಿತಾಂಶದಾದುಂಡು ಎಂಚಿನಲ ಇಜ್ಜಿ. ಸೃಷ್ಟಿಯಂತೂ ತಮೋ ಪ್ರಧಾನವಾದುಂಡು. ಅತ್ತಂಡ ತಮೋ ಪ್ರಧಾನ ಆದುಪ್ಪುಡು. ಕೂಡ ಈತೊಂಜಿ ಜನ ಮನುಷ್ಯರಿಗೆ ವಾ ಸಾಧನೆ ಮಲ್ಪೇರು. ಐರ್ದು ಎಂಚಿನಾಂಡಲ ತಿಕ್ಕುಂಡೆ ಅತ್ತು ಇಜ್ಜೆ ಇಂದೇನು ಸಹ ವಿಚಾರ ಮಲ್ಪುಜೇರು. ಇತ್ತೆ ಎಂಚೆಂಚಿನ ತಿಕ್ಕುಜಿ ಎಂಕ್ಲೆಗೆ ಎಂಚಿನ ಬೋಡು ಇಂದು ಸಹ ಏರ್ನ ಬುದ್ಧಿರ್ಲ ಇಜ್ಜಿ. ಸನ್ಯಾಸಿಲು ಎಂಕುಲು ನಿರ್ವಾಣಧಾಮಗು ಪಾಯರೆ ಸಾಧನೆ ಮಲ್ತೊಂದುಲ್ಲ ಬಂದು ಪನ್ಪೇರು. ಅಂಡ ಐತ ಮಾರ್ಗಲ ಸಹ ಎರೆಗಾಂಡಲ ಗೊತ್ತುಪ್ಪೋಡು. ಅಡೆಗು ಪೋದು ಬತ್ತದುಪ್ಪೋಡು. ಅಪಗನೆ ಮಾರ್ಗನು ತೆರಿಯರೆ ಸಾಧ್ಯ. ಮುಲ್ಪ ಏರ್ಲ ತೆರಿಪೇರೆ ಸಾಧ್ಯಜ್ಜಿ. ದಯಪಂಡ ಏರು ಬರ್ಪೆರೋ ಅಕುಲಂತೂ ಅವಶ್ಯವಾದ ಪುನರ್ಜನ್ಮನು ದೇತೊನೊಡೆಯಪುನು. ಅಂತ್ಯ ಮುಟ್ಟ ಪುನರ್ಜನ್ಮನು ದೇತೊನೊಂದು ಬರೋಡಾಪುನು. ಓಡೆ ಮುಟ್ಟ ಸೃಷ್ಟಿದ ವಿನಾಶ ಪೂಜಿ ಅಂಚನೆ ಸೃಷ್ಟಿರೂಪಿ ವೃಕ್ಷ ಜಡಜಡಿ ಭೂತವಾದು ಪೂಜಿ ಅಡೆ ಮುಟ್ಟ ಮಾತೆಲ್ಲ ಉಪ್ಪೋಡಾಪುನು. ಮನುಷ್ಯರು ಕೆಲವರಿಗೋಸ್ಕರ ಈ ರೀತಿ ತೆರಿಪೇರು. ಇಂಚಿನಕುಲು ಜ್ಯೋತಿ ಸಮಾವೇಶ ಆಯರು ವೈಕುಂಠವಾಸಿಯಾಯರು ಅತ್ತಂಡ ಸ್ವರ್ಗಗೂ ಪೋಯರು ಬಂದು ತೆರಿಪೇರು. ವಾಸ್ತವಡು ಇತ್ತೆ ಸ್ವರ್ಗದಂತೂ ಏರ್ಲ ಪೋತಿಜೇರು.
ಸ್ವರ್ಗ ಒಲ್ಪೊಂಡು ನಿರ್ವಾಣಧಾಮ ಒಲ್ಪೊಂಡು ಅಲ್ಪ ದಾದೊಪ್ಪುಂಡು ಅಲ್ಪ ಪೋದು ಕುಡ ಏಪ ಬರ್ಪುನಿ ಇಂದು ದಾದೆನ್ಲ ತೆರಿಯೊಂದಿಜೇರು. ನಿಕುಲು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಮಾತೆಲ್ಲ ತೆರಿಯೊಂದರು. ಏರೇ ಬತ್ತುಂಡಲ ಅಕಲಿನ ಕೇನೊಡಾಪನು ನಿಕುಲು ಎಂಚಿನೇನು ಇಷ್ಟ ಮಲ್ತೊಂದುಲ್ಲರು. ಗುರುಕುಲೆನು ಮಲ್ತೊಂದುಲ್ಲೇರು ಪಂಡಿತ್ತಂಡ ಹೃದಯಡು ವಾ ಇಷ್ಟ ಉಂಡು ವಾಸ್ತವಡು ಅಕಲ್ನ ಇಷ್ಟನು ನಿಕುಲು ಬ್ರಾಹ್ಮಣಿಯರೇ ತೆರಿಯೊಂದರು. ವಾ ಇಚ್ಛೆನು ದೀವನೋಡು ವಾ ಪಾತಿರದ ಇಷ್ಟನು ದೀವನೋಡು ಪನ್ಪುನ ಸಹಕ್ಲೆ ಗೊತ್ತುಜ್ಜಿ. ಮುಲ್ಪ ದಾದಾಂಡಲ ಇಷ್ಟ ಆಜಿ ಪಂದಿತ್ತಂಡ ಐರ್ದು ಬಿಡುಗಡೆ ಆಪುನ ಸಾಧನೆನು ಮಲ್ಪೇರು. ಇತ್ತೆ ಪೊಯರೆಗೋಸ್ಕರ ರಡ್ಡು ಧಾಮಲುಂಡು. ನಿರ್ವಾಣ ಧಾಮ ಶಾಂತಿಧಾಮವಾದುಂಡು. ಅಲ್ಪ ಆತ್ಮಲು ನಿವಾಸ ಮಲ್ಪೇರು. ಆ ಧಾಮಗು ಪಯರೆ ನಿಕುಲು ಇಷ್ಟ ಮಲ್ತೊಂದುಲ್ಲರ. ನಿಕುಲು ಜೋಕುಲೆಗ್ ದಯೆ ಬರುಡು ಪಾಪ ತಿರ್ಗೊಂದುಪ್ಪೇರು. ಮಾರ್ಗೊನು ಏರ್ಲ ತಿರಿಯೊಂದೇ ಇಜ್ಜಿ. ಮಾರ್ಗದರ್ಶಕರಂತೂ ಒರಿಯೇ ಆದುಲ್ಲೇರು. ಆರು ಮಾತೆರೆಲ್ಲ ದುಕ್ಕೊರ್ದು ಬುಡುಪದು ಸುಖಧಾಮಗು ಲೆತ್ತೊಂದು ಪೋಪುನಕುಲು ಅತಂಡ ಜೀವನ್ಮುಕ್ತಿಯಾದ ಮಲ್ಪುನಕುಲು ಒರಿಯೇ ಆದುಲ್ಲೇರು. ಆರು ಓಡಿ ಮುಟ್ಟ ಬರ್ಪುಜರು ಅಡೆಮುಟ್ಟ ಏರೆಗ್ಲ ಮುಕ್ತಿ ಜೀವನ್ಮುಕ್ತಿದ ಪ್ರಾಪ್ತಿಯಾರೆ ಸಾಧ್ಯಜ್ಜಿ. ಇಂದು ರಡ್ಡು ಸಂಪತ್ತು ಬಾಬನ ಕೈತಲೆ ಉಂಡು. ಓಡೆ ಮುಟ್ಟ ಭಗವಂತೆ ಭಕ್ತರ್ನ ಕೈತಲು ಬರ್ಪುಜಿರು ಅಡೆಮುಟ್ಟ ಈ ವಸ್ತುಲು ತಿಕ್ಕೆರು ಸಾಧ್ಯಜ್ಜಿ. ಸ್ವರ್ಗೊಡು ಸುಖ ಬೊಕ್ಕ ಶಾಂತಿ ರಡ್ಡುಲ ಉಂಡು. ಶಾಂತಿ ಪಂದು ದಯೆಗು ಪನ್ಪೇರು. ದಯೆ ಪಂಡ ಅಲ್ಪ ಪೆಟ್ಟು ಲಡೆ ಇಂಚಿನವು ಪುನನೇ ಇಜ್ಜಿ. ಬಾಕಿ ಮೂಲ ಶಾಂತಿಧಾಮ ಅಂತೂ ನಿರ್ವಾಣ ಧಾಮವಾದುಂಡು. ಅಲ್ಪ ಮಾತ ಆತ್ಮಲು ಶಾಂತವಾದುಪ್ಪೇರು. ಆತ್ಮಗು ಏಪ ಕರ್ಮೇಂದ್ರಿಯಳು ತಿಕ್ಕುಂಡು ಅಪಗ ಪಾತೆರುವೆರು. ಆಯ್ನೆಡ್ದವರ ಅಲ್ಪ ಸುಖ ಶಾಂತಿ ರಡ್ಡುಲ ಉಪ್ಪುನು. ಸುಖಲ ಸಂಪತ್ತುದು ಬರ್ಪುಂಡು. ಅವುಲಂತೂ ಸಂಪತ್ತು ಮಸ್ತುಪ್ಪುಂಡು. ಮೂಲಂತೂ ಸಂಪತ್ತು ಇಜ್ಜಿ. ಈ ಕಾರಣನೇ ಮನುಷ್ಯರು ಪಾಪ ರೊಟ್ಟಿ ಚೂರುನು ಪರಿಶ್ರಮರ್ದು ತಿನ್ಪೇರು. ಸಂಪತ್ತಿತ್ತಂಡ ವಿಮಾನ ಮಲ್ಲ ಮಲ್ಲ ಮಹಲ್ನು ಮಾತಲ ವೈಭವಡು ಉಪ್ಪೇರು. ಐರ್ದವರ ಸಂಪತ್ತುಲ ಬೋಡು ಬೊಕ್ಕ ಶಾಂತಿಲ ಬೋಡಾಪುನು. ನಿರೋಗಿ ಶರೀರಲ ಬೋಡು. ಇನ್ನು ಮಾತೆಲ್ಲ ಕೊರ್ಪುನಾರು ಬಾಬಾ ಆದುಲ್ಲೇರು. ತೆರಿಪವಡು ಈ ಕಲಿಯುಗ ದುಃಖಧಾಮವಾದುಂಡು. ಹೊಸ ಪ್ರಪಂಚ ಸುಖಧಾಮವಾದುಂಡು. ಅಲ್ಪ ದುಃಖೊಪ್ಪುನನೆ ಇಜ್ಜಿ. ಪವಿತ್ರತೆ ಸುಖ ಶಾಂತಿ ಮಾತಲ ಅಲ್ಪ ಒಪ್ಪುಂಡು. ರಡ್ಡನೆಯದು ಮುಕ್ತಿಧಾಮವಾದುಂಡು. ಅಲ್ಪ ಸದಾ ಉಪ್ಪೆರೆ ಏರೆಗ್ಲ ಸಾಧ್ಯ ಇಜ್ಜಿ. ಪುನರ್ಜನ್ಮನು ಪಡೆಯೊಂದು ಅವಶ್ಯವಾದ ಪಾತ್ರನ ಅಭಿನಯ ಮಲ್ಪೊಡಾಪುನು. ಓಡೆ ಮುಟ್ಟ ಪಾತ್ರದ್ದು ಬರ್ಪೆರೋ ಅಡೆಮುಟ್ಟ ಪರಮಧಾಮಡು ಉಪ್ಪೇರು. ಸತ್ಯವಾಯಿನ ಮಧುರ ಇಲ್ಲುನು ನೆನಪು ಮಲ್ಪೇರು. ನಾಟಕೊಡು ಏಪಲ ಸಂಖ್ಯದ ಪರಿಮಿತಿ ಉಪ್ಪುನು. ಇಂಚಿನ ನಾಟಕೊಡು ಈತು ಪಾತ್ರಧಾರಿ ಉಳ್ಳೇರು ಪನ್ಪುನ ನಿಗದಿಯಾದುಪ್ಪುನು. ಇನ್ನು ಅಂತೂ ಅನಾದಿ ಮಲ್ತಿನಂಚಿನ ನಾಟಕವಾದುಂಡು. ಸಂಖ್ಯದ ಮಿತಿ ಉಂಡು. ಭಾರತಡು 33 ಕೋಟಿ ದೇವತೆನ ಮಿತಿ ಉಪ್ಪುಂಡು. ಈ ಸಮಯಡಂತೂ ಮಸ್ತ್ ಜನ ಸೇರೊಂದುಲ್ಲೇರು. ಐನೆರ್ದವರ ಏರೆ ಬತ್ತುಂಡಲ ಸುರುಸುರುಕು ಅಕ್ಲಿನ ಕೇನೊಡಾಪುನು. ನಿಖಿಲ್ನ ಹೃದಯಡು ವಾ ಆಶೆ ಉಂಡು. ಎಂಚಿನೆಲ್ಲ ಇಷ್ಟ ಮಲ್ತೊಂದುಲ್ಲೇರು. ದರ್ಶನಡಂತೂ ಒವ್ವೇ ಲಾಭ ಇಜ್ಜಿ. ಗುರುಕುಲ್ನ ಕೈತಲು ಪೋಪುನ ಒಯ್ಕಾಂದಲ ಆಶೆನು ದೀವಂದು ಪೋಪೇರು. ಒಂಜಂತೂ ಎಂಚಿನಾಂಡಲ್ ತಿಕ್ಕಡು ಆಶೀರ್ವಾದ ಕೊರಡು. ಎಂಕುಲು ಇಂಚಿನ ಇಲ್ಲಲ್ದು ಜನ್ಮ ಪಡೆ ಪಂದು ಆಸೆಪ್ಪುಂಡು. ನಲ್ಲ ಕೆಲವರು ಪನ್ಪೇರು ನಮಕ್ ಇಂಚಿನ ಮಾರ್ಗನು ತೊಜಿಪೇರು. ಐನೆರ್ದವರ ಎಂಕುಲು ಸದಾ ಶಾಂತಿಡುಪ್ಪುಡು. ಮನಸ್ಸು ಮಸ್ತು ಚಂಚಲವಾದುಂಡು ಪಂದು ಪನ್ಪೇರು. ಅಕ್ಲೆಗ್ ತೆರಿಪಲೆ ಶಾಂತಿ ಪರಮಧಾಮಡು ತಿಕ್ಕುನು. ಒಂಜಿ ಶಾಂತಿಧಾಮವಾದುಂಡು. ನನೊಂಜಿ ಸುಖಧಾಮವಾದುಂಡು. ಮೂಜನೆಯದು ದುಃಖಧಾಮವಾದುಂಡು. ನಿಕುಲು ಎಂಚಿನ ನಿಷ್ಠ ಮಲ್ಪರು ಪಂದು ನಮಕ್ ತೆರಿಪಯರ್ಡ. ಎಂಕುಲು ಇಂಚಿನ ಸಾಧನೆ ಅತ್ತಂಡ ಪುರುಷಾರ್ಥ ಮಲ್ಪುಲೆ ಪಂದು ತೆರಿಪವ. ಸಾಧನೆ ಅತ್ತಂಡ ಪುರುಷಾರ್ಥ ಒಂಜಿ ಪಾತೆರಾದುಂಡು. ಭಕ್ತರು ನನೊಂಜಿ ಜಾಗಗು ಪೊಯರೆಗೋಸ್ಕರ ಅತ್ತಂಡ ಪಿರ ತಿರುಗದ ಪರಮಧಾಮಗು ಪೊಯರೆಗೋಸ್ಕರ ಸಾಧನೆ ಮಲ್ಪೇರು. ಮೋಕ್ಷನಂತೂ ಏರ್ಲ ಪಡೆಯರ ಸಾಧ್ಯ ಇಜ್ಜಿ. ಇಂದು ಮಲ್ತಿನಂಚಿನ ನಾಟಕವಾದುಂಡು. ಸನ್ಯಾಸಿನಕುಲು ಕೂಡ ತಮ್ಮ ಸನ್ಯಾಸ ಧರ್ಮಡು ಬರುಡಾಪುನು. ಕ್ರಿಶ್ಚಿಯನ್ ಧರ್ಮ ಕೂಡ ಕ್ರೈಸ್ತ ಇಂಚಿನ ಅವಶ್ಯವಾದ ಸ್ಥಾಪನೆ ಆಪುನು. ಸತ್ಯಯುಗ ಹೊಸ ಪ್ರಪಂಚಡು ಪವಿತ್ರತೆ ಸುಖ ಶಾಂತಿ ಮಾತಲೊಪ್ಪುನು. ಐಕ್ ಸುಖಧಾಮ ಶಿವಾಲಯ ಪಂದು ಪನ್ಪೇರು. ಆಂಡ ಇಂದು ವೇಷಾಲಯವಾದುಂಡು. ಐನೆರ್ದವರ ನಿಕುಲು ಎಂಚಿನೇನು ಇಷ್ಟ ಮಲ್ಪರು. ಶಾಂತಿನು ಇಚ್ಛೆ ಮಲ್ಪರ. ಅವಂತೂ ಶಾಂತಿಧಾಮಡುಂಡು. ಐನೆರ್ದವರ ಓಡೆ ಮುಟ್ಟ ಸುಖಧಾಮ ಅತ್ತುಂಡ
ದೇವಿ ದೇವತೆల ಪಾತ್ರ ಉಂಡು ಅಡೆಮುಟ್ಟ ಶಾಂತಿ ಇಪ್ಪುಂಡು. ಐದು ಬೊಕ್ಕ ನಂಬರ್ ವಾರು ಮಾತೆರ್ಲ ಪಾತ್ರಡು ಬರೋಡಾಪುಂಡು. ನಿಕುಲು ಪುರುಷಾರ್ಥನು ಮಲ್ತೊಂದುಲ್ಲರಂದಿತ್ತಂಡ ವೈಕುಂಠಡು ಪೋಪಾರು. ಭಾರತ ವೈಕುಂಠವಾದಿತ್ತಂಡು ಇಂದೇನು ತೆರಿಪವಡು ಆಸ್ತಿ ಬಾಬರ್ದೇ ತಿಕ್ಕುಂಡು. ಬಾಬನೆ ಬತ್ತುದು ಜೋಕ್ಲಿಗ್ ತಮ್ಮ ಪರಿಚಯನು ಕೊರ್ಪೇರು. ಬಾಬನೆ ಮಾತೆರೆಗ್ಲ ಪರಿಚಯನು ಕೊರ್ಪೇರು. ಬಾಬನೆ ಇಜ್ಜಿ ಪಂದಿತ್ತಂಡ ಜೋಕ್ಲಿಗ್ ಪರಿಚಯ ಎಂಚಾಪುಂಡು. ಎಂಕುಲು ಭಗವಂತನ ಜೋಕುಲಾದುಲ್ಲ ಪಂಡು ಬಾಬಾ ಪನಂದನೆ ಅಕಲಿಗೆ ತೆರಿದು ಉಡ್ಕೊಂಡು ಬಂದತ್ತು. ಒಂಜಿ ವೇಳೆ ಈ ರೀತಿ ಅಕುಲು ಪಂಡೆರಡ ಎಂಕುಲು ಕೇನುವ ತೆರಿಪಲೆ ಭಗವಂತಿ ಇಂಚಿನ ರಚನೆ ಮಲ್ಪೇರು. ಆರಂತೂ ಸ್ವರ್ಗನು ರಚನೆ ಮಲ್ಪೇರು. ಐದು ಬೊಕ್ಕ ನಿಕುಲು ನರಕೊಡು ದಯಗು ಮೋಸ ಪೋಪಾರು. ಐದು ಬೊಕ್ಕ ಅಕಲಿಗೆ 84 ಜನ್ಮನು ತೆರಿಪವಡು. ಭಗವಂತನು ನಿಕುಲೆನು ಸ್ವರ್ಗುಡು ಲೆತೊಂದು ಪೋಪೇರು. ಕೂಡ 84 ಜನ್ಮನು ತೆತ್ತೊಂದು ಇತ್ತೆ ನರಕೊಡು ಬೈದರು. ಇಂಚ 84 ಜನ್ಮಲು ಪೂರ್ಣ ಅಂಡು ನಿಕುಲು ಇಂದೇನು ತೆರಿಯೊಂದಿಜರು. ಐನೆರ್ದವರ ಎಂಕುಲು ತೆರಿಪವ ನಿಕುಲು ಸುರುಕು ಸೊರ್ಗೊಡುಲ್ಲರು ಕೂಡ 84 ಜನ್ಮನು ಭೋಗಿಸದರು ಅನುಭವ ಮಲ್ತರು. ಇತ್ತೆ ಕೂಡ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಕಮಲ ಪುಷ್ಪ ಸಮಾನ ಪವಿತ್ರ ಅದು ಪೋಡಾಪುಂಡು. ಸನ್ಯಾಸಿಲೆಗಲ ತೆರಿಪದು ಕೊರಡಾಪುಂಡು. ನಿಕುಲು ನಾವು ಹಠಯೋಗವಾದುಂಡು ಇಂದು ರಾಜಯೋಗವಾದುಂಡು. ಗೃಹಸ್ಥ ವ್ಯವಹಾರಡಿತದು ಕಮಲ ಪುಷ್ಪ ಸಮಾನ ಪಡಾಪುಂಡು ಇಂದು ಪ್ರವೃತ್ತಿ ಮಾರ್ಗವಾದುಂಡು. ನಿಕಲ್ನ ಪಂತನೆ ಬೇತೆಯಾದುಂಡು ಅಕಲ್ ನಾವು ನಿವೃತ್ತಿ ಮಾರ್ಗವಾದುಂಡು. ಇಂದು ಜೀವನ್ಮುಕ್ತಿಯನ್ನು ಪಡೆಯರೆಗಾದು ಪ್ರವೃತ್ತಿ ಮಾರ್ಗವಾದುಂಡು. ಎಂಕಲಿಗೆ ಬಾಬಾ ಇಂದೇನು ತಿರುಪದು ಕೊಡ್ತೇರು. ಇತ್ತೆ ನಿಕುಲು ಬಾಬಾನು ನೆನಪು ಮಲ್ಪರು ಪಂಡಿತ್ತಂಡ ಅಂತಮತಿ ಸೋಗತಿ ಆದುಪುಂಡು. ಏಪ ಬಾಬಾನು ನಿಕುಲು ನೆನಪು ಮಲ್ಪರು ಅಪಗ ವಿಕರ್ಮಲ ಪುದೆ ಸಮಾಪ್ತಿ ಆಪುಂಡು. ಮುಲ್ಪ ಸುಖ ಶಾಂತಿ ತಿಕ್ಕುನ ರಡ್ಡು ಸ್ಥಾನಲುಂಡು. ನಿಕಲಿಗೆ ಎಂಚಿನ ಬೋಡಾಪುಂಡು. ಸ್ವರ್ಗುಗು ಪೋಯರೆ ಇಷ್ಟ ಮಲ್ಪರ ಗಾಯನ ಮಲ್ಪೊಡಾಪುಂಡು. ನಿಕುಲೇ ಬಾಬಾ ಅತ್ತಂಡ ಅಪ್ಪ ಅಮ್ಮ ಒಂಜಿ ವೇಳೆ ನಿಕಲಿಗೆ ಅಪಾರವಾಯಿನ ಸುಖ ಬೋಡು ಪಂಡಿತ್ತಂಡ ಗೃಹಸ್ಥ ವ್ಯವಹಾರಡುತ್ತದು ರಾಜಯೋಗನು ಕಲ್ಪೋಡಾಪುಂಡು. ಪಾವನೆರ್ಲ ಆವಡಾಪುಂಡು. ರಡ್ಜನಟು ಏರು ಪವಿತ್ರ ಆದುಪ್ಪೇರು ಸರಿ ಬಲವಂತ ಇಜ್ಜಿ ಸ್ವರ್ಗದ ಮಾಲಿಕಾಪುನಕ್ಲತ್ತು ಐದವರ ಅಕಲ್ನ ಪಿರಾಡು ತಿಕುದು ಬೂರ್ರೆ ಬಲ್ಲಿ. ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡು ಅಂಚನೆ ಪವಿತ್ರ ಆವಡು. ಒರಿ ಸನ್ಯಾಸಿ ಬರೆತಿಲಕನೆ ಯಾನು ಸಾಧು ಆದುಲ್ಲೆ ಅಂಡ ಪಂಡ ಒರಿ ಸನ್ಯಾಸಿ ಬರೆಗೆ ಯಾನು ಸನ್ಯಾಸಿ ಆದುಲ್ಲೆ ಅಂಡ ಇಲ್ಲಲ್ದ ಮಾರ್ಗ ಎಂಕ್ ಪೂರ್ಣವಾದ ಗೊತ್ತುಜ್ಜಿ. ತಮ್ಮ ಮುಖಾಂತರ ಮಾರ್ಗ ತಿಕ್ಕುಂಡು ಪಂಡು ತಿರಿಪದೆ ಐಕಾದು ಇತ್ತೆ ಯಾನು ಎಂಚಿನ ಮಲ್ಪಡು. ಯಾನು ಈರ್ನ ಜೊತೆ ಪಂಡ ಬುಡ್ಪೆ ಪಂಡು ನಮ್ಮ ಅನುಯಾಯಿಲು ಸಹ ಬತ್ತದು ಬುಡ್ಪೇರು ಆಂಡ ಈ ರೀತಿ ಏರ್ಲ ಸಹ ಆಯರ ಸಾಧ್ಯಜ್ಜಿ. ಅನುಯಾಯಿಲೆಗ್ ಎಂಕುಲು ಎಂಚಿನ ಪಂಡೆಡ್ಡಲ ಐನು ಪಾಲನೆ ಮಲ್ಪೇರು ಪಂದು ಸಾಧುಲು ತೆರಿಪೇರು ಅಂಡ ಆ ರೀತಿ ಅಂತೂ ಏರ್ಲ ಪಾಲನೆ ಮಲ್ಪುಜೇರು. ಬ್ರಹ್ಮಕುಮಾರ ಕುಮಾರಿಯರ್ನ ಪುದರ್ನ ಕೇಂದು ಮೇರೆಗೆ ಜಾದು ಪತ್ತದುಂಡು ಪಂದು ಪನ್ಪೇರು. ಅಕಲಿಡ್ಲ ಕೆಲವರು ಬರ್ಪೇರು ಅಂಡ ಎಂಕುಲು ಒವ್ವೇ ಸನ್ಯಾಸಿಲ್ನ ಆಶ್ರಮಗೂ ಕೈಪಾಡ್ಲೆಕ್ಕಜ್ಜಿ ತಿರಿಯೋನ್ಲೆ ಏರ ಆಂಡಲ ಈ ಮಾರ್ಗ ಎಡ್ಡುಂಡು ಪಂದು ತಿರಿಯೋನುವೆರ ಐನೆರ್ದವರ ಎಂಕುಲು ಅಕಲ್ನ ಆಶ್ರಮನು ಸಂಭಾಲನೆ ಮಲ್ಪೆರ ಸಾಧ್ಯನೇ. ಸಹೋದರಿಯರು ಹೋದು ಭಾಷಣ ಮಲ್ಪೊಲಿ ಒಂಜಿ ವೇಳೆ ಇಷ್ಟ ಆದಿತ್ತಂಡ ಅಲ್ಪ ಉಪ್ಪೊಲಿ ಅಂಡ ಆಶ್ರಮನು ಎಂಕುಲು ಎಂಚಿನ ಮಲ್ಪೊನಿ ಎಂಕುಲು ಬತ್ತದು ಒಂತೆ ಶಿಕ್ಷಣನು ಪಡೆಯೋಲೆ ಪಂದು ಬರೆದಿತ್ತೇರು. ಐನೆರ್ದವರ ಅಕ್ಲಿಗೆ ಬರೆಯೋಡು ನಿಕುಲು ಒಲ್ಪಗು ಪೋಯರೆಗೋಸ್ಕರ ಸಾಧನೆ ಮಲ್ಪರು ವಾ ಉದ್ದೇಶರ್ದು ಮಲ್ಪರು ಏರೇನು ಮಿಲನ ಮಲ್ಪೆರೆ ಇಷ್ಟ ಮಲ್ಪರು ಓಡೆಗು ಪೋಯರೆ ಇಷ್ಟ ಮಲ್ಪರು. ನಿಕುಲಂತೂ ಹಠಯೋಗ ಸನ್ಯಾಸಿ ಆದುಲ್ಲರು. ನಮ್ಮವು ರಾಜಯೋಗವಾದುಂಡು ಇಂದೇನು ಕಲ್ಪವನಾರು ಪರಂಪಿತ ಪರಮಾತ್ಮದುಲ್ಲೇರು. ಈ ಕಲಿಯುಗ ದುಃಖಧಾಮ ಸತ್ಯಯುಗ ಸುಖಧಾಮವಾದುಂಡು. ಕಲಿಯುಗಡು ತೂಯೆರಡ ಮಸ್ತ್ ಧರ್ಮಲುಂಡು. ಏತೊಂಜಿ ಪೆಟ್ಟು ಲಡೈಲುಂಡು. ಸತ್ಯಯುಗುಟಂತೂ ಒಂಜಿ ಧರ್ಮ ಒಪ್ಪುಂಡು. ಅವು ಸತೋ ಪ್ರಧಾನ ಪ್ರಪಂಚವಾದುಂಡು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಸತೋ ಪ್ರಧಾನ ಆದುಪ್ಪೇರು. ಮುಲ್ಪ ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಮಾತೆಲ್ಲ ತಮೋ ಪ್ರಧಾನ ಆದುಲ್ಲೇರು. ಇಂದು ಮುಳ್ಳುಡ್ದ ಕಾಡಾದುಂಡು. ಸತ್ಯಯುಗ ಪೂತ್ತ ಉದ್ಯಾನವಾದುಂಡು. ಐನೆರ್ದವರ ಮಾರ್ಗೊಲು ರಡ್ಡುಂಡು. ಹಠಯೋಗ ಬೊಕ ರಾಜಯೋಗ. ಈ ರಾಜಯೋಗ ಸ್ವರ್ಗಗಾದೆ ಉಂಡು. ಸ್ವರ್ಗುಡು ರಾಜರೆಗ್ಲ ರಾಜರಾಪ ಸ್ವರ್ಗ ಸ್ಥಾಪನೆ ಮಲ್ಪನಕ್ಲು ಪರಮಪಿತ ಪರಮಾತ್ಮದುಲ್ಲೇರು. ಆರೇ ರಾಜಯೋಗನು ಕಲ್ಪವೇರು. ಸನ್ಯಾಸಿಲು ಎಂಕುಲು ಸನ್ಯಾಸುಡೆ ಉಪ್ಪ ಪಂದು ಅಕುಲು ಈ
ಜ್ಞಾನವನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ಗೃಹಸ್ಥ ವ್ಯವಹಾರಡು ಉಪ್ಪೋಡಾಪುಂಡು ಇಂದು ಒಂಜಿ ನಿಯಮ ಉಂಡು. ಏರೇನು ಬುರ್ದು ನಿಕುಲು ಪೋದಿತ್ತರು ಅಕಲ್ನ ಕಲ್ಯಾಣ ಮಲ್ಪೋಡಾಪುಂಡು. ಸುರುಕು ನಿಕುಲು ಎಡ್ಡೆ ಅದು ತೆರಿಯೊನ್ಲೆ ಐದು ಒಕ್ಕ ಪರಿವಾರದ ಅಕ್ಲೆಗಿರು ತೆರಿಪಲೆ. ನಿಕುಲು ಸ್ತ್ರೀನು ಬುಡಿಯರು ಒಂಜಿ ವೇಳೆ ಬಾಲ ಬ್ರಹ್ಮಚಾರಿಯಾದಿತ್ತೆರಡ ಅಕಲು ಬಾಬಾ ಅಪ್ಪ ಅಮ್ಮನು ಬುಡ್ದುರ್ತೆರು ಅಕಲೆಗ್ಲ ಸಹ ತೆರಿಪೋಡಾಪುಂಡು. ಕಾಯ್ದೆ ಕಾನೂನು ಸುರುಕು ತೆರಿಪೋಡಾಪುಂಡು. ಪರತ್ ಪ್ರಪಂಚನು ಪೊಸತಾದ ಮಲ್ಪುನಾರು ಬಾಬನ ಕೆಲಸನೇ ಆದುಂಡು. ಬಾಬಾ ಪರಮಧಾಮರ್ದು ಬರಡಾಪುಂಡು. ಆರು ಪತಿತೇರನು ಪಾವನ ನರಕೊನು ಸ್ವರ್ಗವಾದು ಮಲ್ಪುನಾರಾದುಲ್ಲಿರು. ಸ್ವರ್ಗುಡು ದೇವಿ ದೇವತೆ ಉಪ್ಪಿರು ಒರಿನವು ಮಾತೆರ್ಲ ನಿರ್ವಾಣಧಾಮುಡು ಉಪ್ಪಿರು. ಮಾತೆರೆಗ್ಲ ಸುಖ ಸಂತೋಷನು ಕೊರುಪುನಾರು ಒರಿ ಬಾಬನೇ ಆದುಲ್ಲಿರು. ಆರು ಒಂಜಿ ಧರ್ಮದ ಸ್ಥಾಪನೆ ಮಲ್ತದು ಒರಿನವು ಮಾತಾ ಧರ್ಮದ ವಿನಾಶ ಮಲ್ಪರೆ ಬರ್ಪೆರು. ಒಕ್ಕ ಮಾತೆರ್ಲ ಪರಮಧಾಮಡು ಪೋದು ನಿವಾಸ ಮಲ್ಪೆರು. ಇಂದು ಅಂತಿಮ ಸಮಯವಾದುಂಡು. ಮಾತಾ ಲೆಕ್ಕಾಚಾರನು ಪೂರ್ಣ ಮಲ್ತದು ಪಿರ ತಿರುಗಿದು ಪೋಪೆರು. ಮಾತಾ ಆತ್ಮಲೆಗ್ ತಮ್ಮ ಪಾತ್ರ ತಿಕ್ಕದುಂಡು. ಕೆಲವೆರು ಮಸ್ತ್ ಜನ್ಮಲು ನನ್ನ ಕೆಲವೆರು ಕೂಡ ಮಸ್ತ್ ಜನ್ಮನು ದೆತ್ತೊಂದು ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆರು. ಮಾತೆರ್ಲ ತಮೋ ಪ್ರಧಾನ ಒಡೆಯಾದ್ಪುಂಡು. ಏರ್ಲ ಪಿರ ತಿರುಗುದು ಪಯರೆ ಸಾಧ್ಯಜ್ಜಿ ಮೋಕ್ಷಲ ಸಹ ಪಡೆಯರೆಗ್ ಸಾಧ್ಯಜ್ಜಿ. ಅಂಡ ಮುಕ್ತಿ ಜೀವನ್ ಮುಕ್ತಿ ಆಪುಂಡು. ಎಂಕುಲು ಜೀವನ್ ಮುಕ್ತಿಗೋಸ್ಕರ ಪುರುಷಾರ್ಥನು ಮಲ್ಪ ಇಂದಿಟ್ಟು ಮುಕ್ತಿ ಬತ್ತದು ಬಿಡ್ಪುಂಡು. ನಿಕುಲು ಒಂಜಿ ವೇಳೆ ಮುಕ್ತಿನ ಇಷ್ಟ ಮಲ್ಪರು ಪಂಡಿತ್ತಂಡ ಬಾಬನು ನೆನಪು ಮಲ್ಪನಗ ವಿಕರ್ಮಲು ವಿನಾಶಾದು ಬಾಬನ ಕೈತಲು ಪಿದಾರ್ದು ಪೋಪಾರು. ಈ ಒಂಚಿ ಮಾರ್ಗನು ಸ್ವಯಂ ಬಾಬನೇ ತೆರಿಪವೆರು. ಬೊಕ್ಕ ಸ್ವದರ್ಶನ ಚಕ್ರನು ತಿರುಗ ಒಂದು ಪೊಡು. ವಿದ್ಯೆನು ಓದೊಂದು ಉಪ್ಪರಂದಿತ್ತಂಡ ಸ್ವರ್ಗುಡು ಬರ್ಪರು. ಐನರ್ದವರ ಗೃಹಸ್ಥಿಲು ಕೂಡ ಗೃಹಸ್ಥ ವ್ಯವಹಾರಡು ಬರುಡಾಪುಂಡು. ಇಂದೆಟ್ಟು ಸಾಹಸ ಉಪ್ಪೊಡು ಒಂಜೆ ಜ್ಞಾನೇಶ್ವರ ಗೀತೆಯಾದುಂಡು. ಐಟ್ ಬರೆತೆರು ಒಂಜಿ ಬಾಲೆಗ್ ಜನ್ಮ ಕೊರ್ದು ಸನ್ಯಾಸ ಮಲ್ಪನಗ ಕುಳತ ವೃದ್ಧಿ ಆದುಪ್ಪುಂಡು. ಈ ರೀತಿ ಅಂಡ ಏರ್ಲ ಸಹ ಬಾಲಬ್ರಹ್ಮಚಾರಿಯರ ಸಾಧ್ಯಜ್ಜಿ. ಬಾಲಬ್ರಹ್ಮಚಾರಿ ಭೀಷ್ಮ ಪಿತಾಮಹ ಅಂತೂ ಮಸ್ತ್ ಮಾನ್ಯತೆ ಉಂಡು. ಅಂಡ ಮನುಷ್ಯರಂತೂ ಒರಿ ನನೋರ್ಯನ ಮೆತ್ತು ವಿಶ್ವಾಸನೇ ದೀಪುಜಿರು. ಗೃಹಸ್ಥ ವ್ಯವಹಾರಡಿತ್ತುದು ವಿಕಾರಡು ಪೋಂದೆಪ್ಪರೆ ಸಾಧ್ಯಾಪುನನೆ ಇಜ್ಜಿ ಬಂದು ತೆರಿಯುನೇರು. ಅಂಡ ಮೊಕಲಿಗೆ ಭಗವಂತಿ ಸರ್ವಶಕ್ತಿವಂತನ ಸಹಯೋಗ ಇಜ್ಜಿ. ಬೊಕ ರಾಜಯೋಗನು ಕಲ್ಪದು ಸ್ವರ್ಗದ ಸ್ಥಾಪನೆ ಮಲ್ಪನ ಯುಕ್ತಿಲ ಸಹ ಇಜ್ಜಿ. ಮಾತೆರನ್ಲ ದುಕ್ಕೊರ್ದು ಬುಡ್ಪದ ಸುಕುಟು ಲೆತೊಂದು ಪೋಪುನಿ ಇಂದೇನು ಪರಮಾತ್ಮನ ವಿನಃ ಬೇತೇರ್ಲ ಮಲ್ಪರೆ ಸಾಧ್ಯಜ್ಜಿ. ರಡ್ಡು ಬಾಕಿಲ್ದ ಬೀಗದ ಕೈ ಬಾಬನ ಕೈತಲುಂಡು. ಸ್ವರ್ಗದ ಬಾಕಿಲು ಓಪನ್ ಮಲ್ಪೇರು ಪಂದಿತ್ತನ ಮುಕ್ತಿದ ಬಾಕಿಲ ಸಹ ಓಪನ್ ಆಪುಂಡು. ಮುಕ್ತಿಡು ಪಾಂದಿನ ವಿನಃ ಸ್ವರ್ಗುಡು ಪೈರ ಇಂಚ ಸಾಧ್ಯ. ರಡ್ಡು ದ್ವಾರಲು ಜೊತೆಟು ಓಪನ್ ಆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ. ಮುಕ್ತಿಗಾದು ಬಾಬನು ನೆನಪು ಮಲ್ಪಲೆ ವಿಕರ್ಮ ವಿನಾಶ ಮಲ್ತೊನೊಡಾಪುಂಡು. ಬೊಕ್ಕ ಜೀವನ್ ಮುಕ್ತಿಗಾದು ಸ್ವದರ್ಶನ ಚಕ್ರಧಾರಿಯಾದುಪ್ಪುಡು. ವಿದ್ಯೆನು ಓದೋಡಾಪುಂಡು. ರಡ್ಡು ದಯಾರು ದಯ್ಯಾದು ತಿರುಗೊಂದುಪ್ಪುನ ಆತ್ಮಲಿಗೆ ಇಲ್ಲದ ಮಾರ್ಗವನ್ನು ತೆರಿಪೋಡಾಪುಂಡು. ಪ್ರತಿಯೋರ್ಯಗಲ ಬಾಬಾರ್ದು ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿಯನ್ನು ಕೊರಡಾಪುಂಡು. ವರದಾನ ಆತ್ಮೀಯತೆ ಹಿಡಿತದು ಸ್ವಮಾನದ ಸ್ಥಿತಿಟ್ ಕುಲ್ಲುನ ಸದಾ ಸುಖಿ ಸರ್ವ ಪ್ರಾಪ್ತಿ ಸ್ವರೂಪ ಭವ. ಪ್ರತಿಯೊಂಜಿ ಜೋಕ್ಲೆಡ ಒವ್ವಾಂಡಲೊಂಜಿ ಗುಣತ ವಿಶೇಷತೆ ಉಂಡು. ಮಾತೆರ್ಲ ವಿಶೇಷವಾದುಲ್ಲೆರು ಗುಣವಂತೆರಾದುಲ್ಲೆರು ಮಹಾನರಾದುಲ್ಲೆರು ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲೆರು. ಈ ಆತ್ಮಿಕ ನಶೆ ಸದಾ ಸ್ಮೃತಿಟುಪ್ಪಡು ಇಂದಕ್ಕೆ ಸ್ವಮಾನ ಪಂದು ಪನ್ಪೇರು. ಈ ಸ್ವಮಾನುಡು ಅಭಿಮಾನಲ ಬರ್ರೆ ಸಾಧ್ಯಜ್ಜಿ. ಅಭಿಮಾನದ ಸೀಟು ಮುಳ್ಳುದ ಸೀಟ್ ಆದುಂಡು. ಐನೇರ್ದವರ ಆ ಸೀಟುಡು ಕುಲ್ಲುನ ಪ್ರಯತ್ನನು ಮಲ್ಪೊಡ್ಚಿ. ಆತ್ಮೀಯತೆ ಹಿಡಿತದು ಸ್ವಮಾನ ಸೀಟುಡು ಕುಳ್ದು ಬಿಡ್ಲೆ ಅಪಗ ಸದಾ ಸುಖಿ ಸದಾ ಶ್ರೇಷ್ಠ ಸದಾ ಸರ್ವ ಪ್ರಾಪ್ತಿ ಸ್ವರೂಪದ ಅನುಭವನು ಮಲ್ತೊಂದುಪ್ಪರು. ಸ್ಲೋಗನ್ ತಮ್ಮ ಶುಭ ಭಾವನೆರ್ದು ಪ್ರತಿಯೊಂಜಿ ಆತ್ಮಗಳ ಆಶೀರ್ವಾದನು ಕೊರ್ಪುನ ಬೊಕ್ಕ ಕ್ಷಮೆನು ಕುರ್ಪುನಕಲೆ ಕಲ್ಯಾಣಕಾರಿಯಾದುಲ್ಲೆರು. ಅಚ್ಚ ಓಂ ಶಾಂತಿ.